ಒಂಜಿ ದಿಲ್ಲಿಡ್ದು ಪೂರ ಒಂಜಿ ಜೋಕ್ಲೆನ್ ತರ್ಪಾದೇರು ಇದು ಈ ಜಾರ್ಖಂಡ್ ಆಮೇಲೆ ಪೂರ ಜೋಕ್ಲೇಟ್ ಬರೋದು ನಮ್ಮ ಟೀಮ್ ಹಿಡಿತಾರೆ ನಮ್ಮ ಅವ್ಲೇರಿ ಇತ್ತೆಲ್ಲ ಬೈದೇರಿ ಬತ್ತಾತಂದು ಅವಳ ಪ್ರಾಕ್ಟೀಸ್ ಅಂತ ಬೋಡತ್ತ ಸರ್ ಇಲ್ಲ 5 ವರ್ಷ 6 ವರ್ಷದ 7 ವರ್ಷದ ಇದು ಅಖಿಲಿಗೆ ಒಂಜಿ ಲ್ಯಾಂಗ್ವೇಜ್ ಹಿಂದಿ ಬರ್ತದೆ ಆಗಲೇ ಇದು ಡ್ಯಾನ್ಸ್ ಅಂತ ಕಿಶೋರ್ ಕಲ್ಪೊಂದು ಕಿಶೋರ್ಲ ಸುನಿಲ್ಲ ಕಲ್ಪೊಂದು ಕೊರೋನಲ್ಲ ಪ್ರಾಕ್ಟೀಸ್ ಆಗಿದೆ. ಎಷ್ಟು ಜನ ಬೈತೀರಿ? 14 ಜನ ಬೈತೀರಿ. ಅಖಿಲಿಗೆ ಪಿಲಿವೇಷ ಫಸ್ಟ್ ಟೈಮ್ ಪಾಡ್ನಪ್ಪು ಪಾಡ್ದೇರು ಪೋಯ್ ವರ್ಷ ಎಲ್ಲ ಕುಡ್ಲಾಗ ಬರ್ತೀನಿ ನಮ್ಮ ಬಿರುವೇರು ಲಾಸ್ಟ್ ಇಯರ್ ಬರ್ತೀನಿ ಅಕ್ಲೆಗಿತ ಪಾಡಿನಿರ್ಬೇಕು ಆ ಜೋಕ್ಲೆಗ್ ಬೊಕಲಾತ್ ಇಂಟ್ರೆಸ್ಟ್ ಬೈದನ್ ನಮ್ಮ ಪೋದು ಪಾಡುವ ಪಂದ್ ಅಂಚಾದ ನಮ್ಮ ಇತ್ತ ಮೂಜಿ ದಿನ ದುಂಬೆ ಅಂಕುಲ್ ತರ್ಪಾಯಿಂದ ಪಂಡ ಅಕ್ಲೆಗಿತ್ತ ಮೂಜಿ ದಿನ ನಲಿಕೆದ ಪ್ರಾಕ್ಟೀಸ್ ಕೊರ್ಕ ಬಂದ ಸ್ಟಂಟ್ಸ್ ಅಕಲ್ನ ಪಲ್ಟಿ ಕಸರತ್ತು ಮಸ್ತ್ ಸುಬ್ಬಬುಲ್ಲೆ ಅಕುಲ್ ಕುಡ್ಲಾಡ್ ಪಂಡ ಆತ್ ಫೇಮಸ್ ಆಯರು ವರಾನೆ ಇತ್ತ ಅಕ್ಲೆಗ್ ಒಂಜಿ ನಮ್ಮ ಸ್ಟೆಪ್ ನಮ್ಮ ಪವಲ ದಾದಪುರ ನಾವೇನು ಒಂಚೂರು ಕಲ್ಪಾಗ ಬಂದು ಮೂಜಿ ದಿನ ದುಂಬೆ ಎಂಕುಲ್ ತರ್ಪಾರ ಅಖಿಲೆ ಅಕುಲ್ ಎಂಚ ತಿಕ್ಕೀರ್ನಿ ಅಖಿಲೆ ಅವು ಪಂಡ ಆ ಪಿಲಿಕೆ ನೆಂಚ ಪತ್ಯ ಕಿಶೋರೇ ಅವು ಪಂಡ ಯಾನ್ ತಿರ್ಗೊಂದು ಪೆನ್ನ ಶೋ ಪೂರ ಒಂದು ಆ ಸೈಡ್ ನಾರ್ತ್ ಸೈಡ್ ಪೂರ ಅಂಚ ಎಂಕ್ಲೆ ಶೋ ಯಾನ್ ಡಾನ್ಸ್ ಕಾಂಪಿಟೇಷನ್ ಜಡ್ಜ್ ಪೂರ ಪೋಂದುಪ್ಪೆ ಅಂಚ ಒಂಜಿ ದಿನದಾದ ಅಂಡ್ ಯಾನ್ ಜಡ್ಜಿಂಗ್ ಮಲ್ತೊಂದುಪ್ಪುನ ಒಂದುವೇ ಟೀಮ್ ಬತ್ತದ ಸ್ಟೇಜ್ ಮುಕ್ಲಿತ್ತಾರೆ ಅವೇ ದಿನ ಅಕುಲ್ ಫಸ್ಟ್ ಪ್ರೈಸ್ ಹಾಕಿದೀನಿ ಅಕುಲು ಒಂಜಿ ಎಂಕಲ್ನ ಸ್ಟಂಟ್ಸ್ ದಾನೆ ಪರ್ಫಾರ್ಮೆನ್ಸ್ ಐಕ್ ಇಂಗ್ಲಿಷ್ ಬಿ ಬಾಯಿಂಗ್ ಅಂತ ಪನ್ಪೇರು ಅಂಡರ್ ಗ್ರೌಂಡ್ ಬ್ಯಾಟಲ್ ಲೆಕ್ಕ ಒಂಜಿ ಅಂಚ ಎಂಕ್ ಅಲ್ಪ ತಿಕ್ಕದಿನ ಅಕುಲು ಅಲ್ಪರ್ದ ಬೊಕ್ಕೆ ಅನ್ನು ಮುಕ್ಲೇನ್ ಅಡೆಗೆ ಪ್ಲಾನ್ ಮಲ್ತೆ ನಮ್ಮ ಟೀಮ್ ಬಿರೋರ್ ಕುಡ್ಲಾಗ ದಾಯ ಎಂಕುಲು ಒಂಜಿ ಪಿಲ್ಲಿ ಆದ ಮುಕ್ಲೇನ್ ಲೆತ್ತಂಬರ್ರೆ ಬಲ್ಲಿ ಅಂಚ ಒಂಜಿ ಪ್ಲಾನ್ ಮಲ್ತೆ ಬೊಕ್ಕ ಅಕ್ಲೇಡ ಪಂಡ ಇಂಚ ಇಂಚ ಉಂಡು ನಿಕುಲು ಅಕುಲು ರೆಡಿ ಆಯರು ಬರ್ರೆ ಸೊ ಅಕ್ಲೆಗ್ಲ ಆತೆ ಮೂಲು ನಮ್ಮ ಇಲ್ಲದ ಲೆಕ್ಕನೆ ತೂವೊಂದುಲ್ಲ ಅಕ್ಲೆಗ್ ಒಂಜಿ ಸಪ್ರೇಟ್ ಇಲ್ಲಿ ಅಕ್ಲೆಗ್ ಬೋಡ್ತಿನ ಅಕ್ಲೆಗಿಂದೆ 4 ಜವನೇರಿಂದ ಇತ್ತ ಇಂಕೊಲ್ ದಯಪಂಡ ಕಾಂಡೆ ಬಯ್ಯ ಮಧ್ಯಾಹ್ನ ಅಕ್ಲೆ ದಾಲ ಅನ್ಕಂಫರ್ಟೇಬಲ್ ಫೀಲ್ ಆಯರ ಬಲ್ಲಿ ಅಂಚ ಇತ ಒಂಜಿ ಕಾಡದ ಪಿಲಿಕುಲು ಬೊಕ್ಕೊಂಜಿ ಕಾಡದ ಪಿಲಿಕುಲ್ನೊಟ್ಟಿಗೆ ಸೇರು ಸರಿ ನಿಜ ನೆಟ್ಟು ಈ ಪಿಲಿಕುಲ್ನಿಕಲ್ನೊಟ್ಟಿಗೆ ಎಂಚ ಒಂದು ವರ್ಷದ ಅನುಭವ ಹೆಜ್ಜೆ ಪಂಡ ಪಂಡ ಮಾತ ಎಡೆ ರೀತಿಡೆ ಅಡ್ಜಸ್ಟ್ ಆದುಲ್ಲೇರು ಮಾತ ಪಂಡ ಮಾತ ಅಪ್ಪ ಕೇನು ಇರಬಹುದು ಪಂಡ ಎಂಕ್ಲೆಗೆ ಎಂಚ ಈ ಇತ್ತೆ ಸ್ಟೆಪ್ ಅವು ಡ್ಯಾನ್ಸ್ ಇತ್ತೆ ಒಂಜ ಪನ್ನಾಗೈತೆ ಇತ್ತೆ ಮುಕ್ಕಲು ಎರಡು ಜನ ಇತ್ತೆ ಇಂಬೆ ಸುನಿಲ್ ಅವಡು ಕಿಶೋರ್ ಅವಡು ಇತ್ತೆ ಈ ಧನುಲಲ್ಲಿ ಮೊಕ್ಕಲು ಪೂರ ಅಕ್ಲೆ ಕಲ್ಪವೇರು ಅಕ್ಲೆಗೆ ಸುರಕ್ಕೆ ಪಣ್ಣ ಪಾತ್ರ ಪಂಡ ಎಂಕ್ಲೆಗೆ ಊದು ಪಾಡ್ನ ದುಮ್ಮೆ ಅಕ್ಲು ಬತ್ತ ರೆಡಿ ಅದು ಉಂಟು ಉಪ್ಪುಡು ಅಲ್ಪ ಇತ್ತೆ ಎಂಗಲ 200 ಪಿಲಿ ಉಂಟು 200ಲ ರೆಡಿ ಉಪ್ಪುಡು ನಮಕ್ ಊದು ಪಾಡ್ನಾಗ ಐಡ್ಬೇಕು ಐಟ್ ಮಿನಿ ಒಲಾಂಡ ಒಂಚೂರು ಲೇಟ್ ಪೂರ ಆಂಡ ಒಲವಂತೆ ಟೈಮ್ ಪೂರ ಒಂಜ ಬಯ್ಯ ಒಂಜ ಆಜಿ 7 ಗಂಟೆ 8 ಗಂಟೆ ಆಂಡ ಅಕ್ಲಿನ ಪೂರ ಪಿರಾನೆ ಕಡಪುಂಡು ನಮ್ಮ ಪಡ್ಪೋಜ ದಯಪಂಡ ಎಂಕ್ಲೆಗೆ ಇತ್ತೆ ನಿಜವಾದ ಎಂಕ್ಲೆಗೆ 100 ಪಿಲಿ ಯಾವಡಿತ್ತು ಇತ್ತೆ ಎಂಕ್ಲೆ ಮಸ್ತ್ ನಮ್ಮ ಇತ್ತೆ ಕೂಡ್ಲಾಡ್ ಮಾತೆಲ್ಲ ಇತ್ತೆ ಕಾಂಟ್ಯಾಕ್ಟ್ ಒರಿಯೋರೇನ ಇನ್ಫ್ಲುಯೆನ್ಸ್ ಇತ್ತೆ ಬತ್ತ 200 ಪಿಲಿ ಬೈದನ್ ಇತ್ತೆ ಅಂದ ಎಂಗ್ಲೆ ಪಂಡ ಅತ್ತು ಪಾಡೋಡು ಬಂದು ಎಂಗ್ಲೆ ಪಂಡ ಮಸ್ತ್ ಒಂಜಿ ಪಿಲಿ ರೆಡಿ ಆಯ್ರೆ 5,000 ಬೋರ್ಡ್ ಎಂಗ್ಲೆ ಒಂಜಿ ಪಿಲಿ ಪೇಂಟ್ ಟೊಪ್ಪಿ ಆಯ್ತಾ ಟೋಟಲ್ ಆಯ್ತಾ ಖರ್ಚು 5,000 ರೂಪಾಯಿ ಉಂಡು ನಮಕ್ ಈ 5,000 200 ಪಿಲಿಗೆ ನಮ್ಮ ಕೈ ಖಾಲಿ ಆಯ್ತಾ ಪೇಂಟ್ ದ ಬೊಕ್ಕ ಹಾಕ್ಲಿಕ್ಕೆ ನಮ್ಮ ಪೇಮೆಂಟ್ಲ ಮನ್ಪ ಒಂಜೊಂಜಿ ರೀತಿದ ಪೇಮೆಂಟ್ ಉಂಡು 4 ಒಂದು ಎಡ್ಡೆ 4 ಒಂಜಿ 15,000 ಉಂಡು ಒಂಜಿ ಪಿಲಿಕ್ ಬೊಕ್ಕ ಕೆಲವದಕ್ಕೆ 10,000 5,000 ಅಂಚ ಮಿನಿಮಮ್ 5,000 ಪೋಪುನ ಅಂಚ 200 ಪಿಲಿಗೆ ಪೇಮೆಂಟ್ ಐಟ್ ಒಂಜಿ ದಾಲೇಜಿನ ಒಂಜಿ ಅಜ್ಜಿಪ ಅಲ್ಪ ಪರಕೆದ ಪಿಲಿಕುಲ್ಲ ಪರಕೆದ ಪಿಲಿ ಪಂಡ ಪರಕದ ಪಿಲಿ ಪಣ್ಣ ಕೆಲವು ಇಲ್ಲಡೆ ಎನ್ನು ದೊಪ್ಪೇರು ಫ್ಯಾಮಿಲಿ ದಕ್ಕಲು ಇಂಚ ಇಂಚ ಮಗಗ ಹುಷಾರಿಜ್ಜ ಅದು ಬಕ್ಕ ಇಂಚಿನ ಜಾಬ್ಗ ಒಂಜಿ ಎನ್ನು ದೊಪ್ಪೇರು ಬೇಡ ದೊಪ್ಪೇರು ಹಾಕೋಲು ಇಲ್ಲದಕ್ಕಲು ಐಗೋಸ್ಕರ ಒಂಜಿ ಪರಕದ ಪಿಲಿ ಪಾಡುವೇರು ಈ ಪಿಲಿ ವರ್ಷದ ಕ್ರೇಜ್ ಎಂಚೊಡ್ಡು ಇತ್ತೆ ಸರ್ ಪಣ್ಣ ಟೀಮ್ ಆತ್ ಉಂಡು ಪಣ ಕುಡ್ಲಾಡು ಆತ್ ಟ್ರೆಂಡ್ ಆತಂಡು ಒಂಜೊಂಜಿ ದಿನ ವರ್ಷ ಒಂಜೊಂಜಿ ಟೀಮ್ ಜಾಸ್ತಿಯೇ ಒಂದುಂಡು ಅಂಚ ಪಣ ಪಿಲಿ ಪಂಡ ನಮ್ಮ ತುಳುನಾಡದಕ್ಲೆಗ್ ಒಂಜಿ ಇಮೋಷನ್ ಅಂಚ ಪಂಡ ದಾದಾದ ಬರ್ತೀನಿ ತಾಸದ ಪೆಟ್ಟಿಗೆ ಎನ್ನಗನೆ ಪ್ರತಿ ಒಂಜಿ ಎಲ್ಲಿ ಜೋಕುಲು ಇಲ್ಲಿ ಬಾಲೆ ಆನ ಬಾಲೆ ಅವಳು ಪೊಣ್ಣು ಬಾಲೆ ತಾಸೆ ಪೆಟ್ಟಿಗೆ ಎನ್ನಗನೆ 4 ಸ್ಟಾರ್ಟ್ ಮಾಡ್ತೊಂದು ಉಪ್ಪೇರು ಇಂಚ ಪುರುಬಾಲೆಲ್ಲ ಆತಿ ಪುರುಬಾಲೆ ಇಂಚ ಇಂಚ ಮಲ್ತೊಂದು ಉಪ್ಪುಂಡು